ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ಕನ್ನಡ ಚಳುವಳಿ ವಾಟಾಳ್ ಪಕ್ಷದ ನಾಯಕಿ ಆಯ್ನಂಚಿತ್ತಿನ ವಾಟಾಳ್ ನಾಗರಾಜ್ ಇಂಬೇರ್ಲ ಸುಮಾರು ಸರ್ತಿ ಓಟುಗು ಉಂತುದೇರು ಆಂಡ ಇಂಬೇರ್ನ ಬಗ್ಗೆ ಮಾತೆರೆಗಳ ಐತ್ತ ಬಗ್ಗೆ ಸರಿ ಗೊತ್ತಿಜ್ಜಿ ಆಂಡ ನಮ್ಮ ಮಾತ ವಾಟಾಳ್ ನಾಗರಾಜ್ ಪಂದು ಪನ್ನಗನೆ ವಿಚಿತ್ರವಾಯಿನ ಒಂಜಿ ಹೋರಾಟಗಾರಿಯ ಪಂದು ನೆನಪು ಮಲ್ತೊಂದ ಆರ್ನ ಇತ್ತೆವಂತೆ ಕಮ್ಮಿ ಸುದ್ದಿ ಆಪುಣ ಆಂಡಲ ದುಂಬು ಮಾತ ಜಾಸ್ತಿ ಅದು ಕತ್ಯದ ಮೆರವಣಿಗೆ ಇಂಚ ಮಾತ ವಿಚಿತ್ರ ಪ್ರತಿಭಟನೆ ಮಲ್ತೊಂದು ಸುದ್ದಿಯ ಒಂದು ಇತ್ತೇರು ಒಂಜಿ ತರೆಕ್ ಟೊಪ್ಪಿ ಅಂಚನೆ ಕಣ್ಣಿಗೆ ಕಪ್ಪುದ ಕೂಲಿಂಗ್ ಗ್ಲಾಸ್ ಪಾಡೊಂದು ಇತ್ತಿನ ವಾಟಾಳ್ ನಾಗರಾಜರ್ನ ಬಗ್ಗೆ ಒಂತೆ ತೆರಿಯೊಂದ ಬಂದುಳೆ. ಬಂದುಳೆ ವಾಟಾಳ್ ನಾಗರಾಜ್ ಬೇರೆ 1940 ಮೇ 29 ಮೈಸೂರುದ ಟಿ ನರಸೀಪುರದ ವಾಟಾಳ್ ಪನ್ಪುನ ಜಾಗೆಡು ಮಾದಪ್ಪ ಬೊಕ್ಕ ಪಾರ್ವತಮ್ಮ ಪನ್ಪುನ ದಂಪತಿಲೆನ ಮಗೆ ಅದು ಪುಟ್ಟು ಬೇರೆ ಬೇರೆಗೆ ಒಂಜಿ ಅಕ್ಕ ಬೊಕ್ಕ ಒಂಜಿ ಸಂಗಡಿನಕ್ಲು ಅಂಚನೆ ಬಂದುಲೆ ಬೇರು ಒಂಜಿ ಪಾಪದ ಲಿಂಗಾಯತ ಕುಟುಂಬದಾರು ಪನ್ಪೇರು ಆಂಡ ಐತ ಬಗ್ಗೆ ಆತೊಂಜಿ ಸರಿ ಮಾಹಿತಿ ಗೊತ್ತುಜ್ಜಿ ಅಂಚನೆ ಬಂದುಲೆ ಮೈಸೂರುದ ಚಾಮರಾಜನಗರಡು 1958 ಇಸವಿಡು 10ನೇ ಕ್ಲಾಸನ್ನು ಕಂಪ್ಲೀಟ್ ಮಲ್ಪೇರು ಐದು ಬುಕ್ಕ ಇಂಚನಿ ಹೋರಾಟಲೆಗ್ ಪೂರ ಪೋಯರ ಶುರು ಮಲ್ಪೇರು ಇಂಬೇರು ಅಪಗನಿ ಪಂಡ ಇತ್ತೆ ಸುದ್ದಿ ಆಪುನತ ಬೇತೆ ಭಾಷೆದ ಬೋರ್ಡುಲೆನ ದೆತ್ತದು ಕನ್ನಡ ಭಾಷೆದ ಬೋರ್ಡುನು ಪಾಡ್ಬೇರದ ಐನು ಅಪಗನಿ ಆರು ಮಲ್ತೊಂದಿತ್ತೇರಿಗೆ ಅಂಚನೆ ಬಂದುಲೆ ಇಂಬೇರು ಪೊಲೀಸ್ ದಗ್ಲೆನ ಶೂಡು ಪೆಟ್ಟು ದಿಂದಿನ ದಿನೋನೆ ಬರ್ತ್ಡೇ ದಿನ ಮಲ್ತೊಂದೇರಿಗೆ ಅಂದು ಬಂದುಲೆ 1962 ಸೆಪ್ಟೆಂಬರ್ 7ನೇ ತಾರೀಕುದಾನಿ ಬೆಂಗಳೂರದ ಒಂಜಿ ಟಾಕೀಸ್ಡ್ ಹಿಂದಿ ಫಿಲ್ಮ್ ಪಾಡ್ನೆಗ್ ಒಂಜಿ ಮಲ್ಲ ಪ್ರತಿಭಟನೆ ಆಪುಂಡು ಟಾಕೀಸ್ದ ಪರದೆಗ್ ಪೂರ ಸೂ ಕೊರ್ಪೇರು ಅಂಚ ಸುಮಾರು ಜನನ ಅರೆಸ್ಟ್ ಮಲ್ಪೇರು ಐಟ್ ವಾಟಾಳ್ ನಾಗರಾಜ್ಲ ಇಪ್ಪೇರು ಅಂಚ ಅಲ್ಪ ವಾಟಾಳರೆಗೆ ಶೂಡು ಹಾಕಬೇರಿಗೆ ಅಂಚ ಆಣಿದ ದಿನೋನು ವಾಟಾಳ್ ಬರ್ತಿದ ದಿನ ಮಲ್ತೊಂಡ್ಬೇರು ವಿಚಿತ್ರ ನರಮ್ಮನಿ ಪನ್ಪುನ ಮುಂದಕ್ಕೆ ಆತ ಬಂದುಲೆ ಅಂಚನೆ ಬಂದುಲೆ ಐದು ಬುಕ್ಕ 1964 ಬೆಂಗಳೂರುದ ಕಾರ್ಪೊರೇಟರ್ ಆಪೇರು ಅಂಚನೆ ಬಂದುಲೆ ಆ ಪೊರ್ತುಡು ಕಾರ್ಪೊರೇಷನ್ ಸರ್ಕಲ್ ದಲ್ಪ ಇಪ್ಪುನ ಬ್ರಿಟಿಷರ್ನ ಕಾಲೋಡು ಇತ್ತನ ಒಂಜಿ ಸ್ಮಾರಕನ ದೆತ್ತದು ಕೆಂಪೇಗೌಡರ್ನ ಸ್ಮಾರಕನ ಪಾಡ್ಪಬೇರು ಇಂದು ಒಂಜಿ ಆರ್ನ ಮಲ್ಲ ಹೋರಾಟ ಪಂದೇ ಪನೊಲಿ 1967 ಪಕ್ಷೇತರ ಅಭ್ಯರ್ಥಿಯಾದ ವಿಧಾನಸಭೆ ಓಟುದ ಅಭ್ಯರ್ಥಿಯಾದ ಓಟುಗು ಉಂತುದು ಎಡ್ಡೆ ಓಟುಡು ವಿನ್ನಲ ಆಪೇರು ಇಂಬೇರು ಒಂಜಿ ಪಾಪದ ಕುಟುಂಬಡು ಪುಟ್ಟುನಾರು ಆಂಡ ಇಂಬೇರ್ನ ಭಾಷಣಕ್ಕೆ ನೆರ ಬರೊಂದಿತ್ತನ ಜನಕುಲೆಡ ಕಾಸು ಕೇಂಡೊಂದು ಅಂಚನೆ ಜನಕುಲು ಪಾಡ್ನ ಮಾಲೆನಿ ಏಲಂ ಮಲ್ತೊಂದು ಐಟ್ಟು ಬತ್ತನ ದುಡ್ಡುಡು ಓಟುಗು ಉಂತುದು ವಿನ್ ಐನಗೆ ಅಂಚನೆ ಬಂದುಲೆ ಇಂಬೇರು ಪಕ್ಷೇತರ ಆದು ಉಂತುದು ವಿನ್ ಆಂಡಲ ಇಂಬೇರ್ನ ಬೇಳೆನು ತೂದು ಅಪ್ಪಗದ ಕಾಂಗ್ರೆಸ್ ಗವರ್ನಮೆಂಟ್ ಕಾಂಗ್ರೆಸ್ ಸೇರಿಯರ ಆಫರ್ ಕೊರ್ಪುಣಿಗೆ ಆಂಡ ಹೋರಾಟ ಮಲ್ಪೆರ ಆಪುಜಿ ಪಂಪ್ನ ಉದ್ದೇಶಡು ಆರು ಐಕ್ ಸೇರುಜೆರಿಗೆ ಅಂಚನೆ ಬಂತುಲೆ ಇಂಬೇರ್ನ ಒಂಜಿ ಲವ್ ಸ್ಟೋರಿಲಾ ಉಂಟು ಅಂದು ಬಂತುಲೆ ಇಂಬೇರ್ನ ಸಂಬಂಧದಕ್ನೊಟ್ಟಿಗೆ ಪೊಣ್ಣು ತುಯ್ಯರ ಪೋಪೇರು ಅಂಚ ಅಲ್ಪ ಜ್ಞಾನಾಂಬಿಕೆ ಪನ್ಪುನ ಪೊಣ್ಣನ್ನು ತೂಪೇರು ಅಂಚನೆ ರಡ್ಡು ಜನಕ್ಲ ಕ್ರಶ್ ಆಪುಂಡು ಅಂಚ ಇಲ್ಲಲ್ದಕ್ಲ ಒತ್ತೊಂಬೇರು ಆಂಡ ಒಂತೆ ದಿನ ಕರೀದು ಆನು ಸರಿ ಇಜ್ಜೆ ಹೋರಾಟ ಪೂರ ಮಲ್ತೊಂದು ಜೈಲಿಗೆ ಪೋಪೆ ಅಂಚ ಆನು ಬೊರ್ಚಿ ಪನ್ಪೇರು ಆಂಡ ಜ್ಞಾನಾಂಬಿಕೆ ಮಾತ್ರ ಯಾನು ಮದಿಮೆ ಪಂದು ಆಂಡ ಆರೇನು ಮಾತ್ರ ಆಪುನ ಪಂದು ಹಠ ಕಟ್ಟದು ಕುಲ್ಲುಬೇರು ಅಂಚ ಮದಿಮೆಗೆ ದಿನ ದೀಪೇರು ಅಂಚ ಮದಿಮೆಗೆ ರಡ್ಡೆಡ್ದು ಮೂಜಿ ದಿನ ಇಪ್ಪುನಗ ವಾಟಾಳೆರನು ತಮಿಳ್ನಾಡು ಪೊಲೀಸರು ಅರೆಸ್ಟ್ ಮಲ್ಪೇರು ಅಂಚ ಪೊಣ್ಣನ ಇಲ್ಲಲ್ ತಗಲು ಮದಿಮೆ ಕ್ಯಾನ್ಸಲ್ ಮಲ್ಪುಗ ಆಯೆ ಆನು ಬೊರ್ಚಿ ಪನ್ಪೇರು ಆಂಡ ಜ್ಞಾನಾಂಬಿಕೆ ಮಾತ್ರ ಎಂಕ್ ಆರೇ ಬೋಡಾಂಡ ಜೈಲಿಡು ತಾಲಿ ಕಟ್ಟ ಒಂದು ಬರ್ಪೆ ಪನ್ಪೇರು ಐದು ಬುಕ್ಕ ಜೈಲಿಡ್ದು ಬತ್ತನ ವಾಟಾಳೆರು 1970 ಮದಿಮೆ ಆಪೇರು ಅಂಚನೆ ಬಂದುಲೆ 1967 ಇಸವಿಡು ವಿಧಾನಸಭೆ ಓಟುಡು ವಿನ್ನ ಆಯ್ನ ವಾಟಾಳೆರು ಬುಕ್ಕ ಬುಡೆದಿಲ್ನ ಓಟುಗು ಉಂತಾದು ಸೋಪೇರು ಇಂಚನೆ ಸೋತೊಂದು ಇತ್ತನ ವಾಟಾಳ್ ಬುಕ್ಕ ಆರ್ನ ಬುಡೆದಿ 17 ವರ್ಷದ ಬುಕ್ಕ 1989 ಚಾಮರಾಜನಗರಡು ಪಕ್ಷೇತರ ಅಭ್ಯರ್ಥಿಯಾದ 2ನೇ ಸಲ ವಿಧಾನಸಭೆಗೆ ಪೊಗ್ಗುಬೇರು ಅಂಚನೆ ಬಂದುಲೆ ಪಕ್ಷೇತರ ಅಭ್ಯರ್ಥಿಯಾದ ಉಂತುದು ಇತ್ತನ ವಾಟಾಳ್ ನಾಗರಾಜ್ 1994 ಇಸವಿಡು ಕನ್ನಡ ಚಳುವಳಿ ವಾಟಾಳ್ ಪಕ್ಷ ಕಟ್ಟದು ಓಟುಗು ಉಂತುದು ವಿನ್ ಆಪೇರು ಇಂಚನೆ ಬಂದುಲೆ
2004 ಇಂಬೆರು ಲಾಸ್ಟ್ಗೆ ವಿಧಾನಸಭೆ ಓಟುಡು ವಿನ್ ಆಪೇರು ಐದು ಬುಕ್ಕ ವಿನ್ ಆಪುಜೇರು ಇಂಬೆರು ಒಟ್ಟಿಗೆ ವಿಧಾನಸಭೆ ಓಟುಡು 5 ಸಲ ವಿನ್ ಆಪೇರು ಅಂಚನೆ ಬಂತುಲೆ 2009 ಬುಕ್ಕ 2019 ಇಸವಿಡು ಲೋಕಸಭೆ ಓಟುಗು ಉಂತುದು ಸೋಪೇರು ಅಂಚನೆ ಬಂತುಲೆ ವಾಟಾಳ್ ನಾಗರಾಜರಿಗೆ ರಡ್ಡು ಜೋಕುಲು ಮಗಳು ಅನುಪಮ ಮಗೆ ಮಹದೇವ ಪ್ರಸಾದ್ ಅಂಚನೆ ಬಂತುಲೆ 2023 ವಿಧಾನಸಭೆ ಓಟುದ ಪಕ್ಕ ಇಂಬೇರು ಕೊರೋನಾ ಆಸ್ತಿ ಲೆಕ್ಕ 5.10 ಕೋಟಿ ರೂಪಾಯಿಗೆ ಇಂದು ಬಂತುಲೆ ವಾಟಾಳ್ ನಾಗರಾಜಿನ ಸ್ಟೋರಿ ಅಂಚನೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಆಯ್ನಾತಿ ಜನಕ್ಕೆ ವಿಡಿಯೋನು ಶೇರ್ ಮನ್ಪ್ಲೆ ಬಂದುಲೆ ಧನ್ಯವಾದ.